ಎನ್ನವರು ಯಾರಿಗರಿ ತನಿಯದ ನೋರ್ವನಿಗೆ ಮುನ್ನ ಪ್ರೀತಿಸುವವರನ್ನು ನಾ ಕಾಣೆ ಜಗದಿ. ಸಣ್ಣವಗೆ ಮೋಗದಲ್ಲಿ ಗಣ್ಣ ನೀಡಿರಿಗಮ್ಮ ಎನ್ನ ನಾಡದ ಕಸಿವ ನಾ ಬೈದಲಾರಿ. ಎನ್ನವರು ಯಾರಿಗರಿ ಮೂಜಿ ಕಣ್ಣು ದೇವರ ಹಿರೇ ರಕ್ಷಣೆ ಮಲ್ಪೊಡು. ಮಿತ್ತ ಗೊಪ್ಪಲ ತಿರ್ತ ಗೊಪ್ಪಲ ಮಾತ ಪೊತ್ತುದು ಬೋತುಲು. ಎನ್ನ ಪೆತ್ತಿನ ಅಪ್ಪಮ್ಮೆ ತೀರು ಪೋಯರು, ಗತಿ ಇಜ್ಜಿನ ಯಾನು ಈತ ಒಟ್ಟಿಗೆ ಬಡ ಒಂದುಂಡು. ಅಮ್ಮ, ನಿಕ್ಕಡ ಬಾಲೆಂದೆ ಚೂರು ನುಪ್ಪು ಕೊರ್ಲೆ. ಏರ್ಲ ಗತಿ ಏರ್ಲ ನುಪ್ಪು ಕೊರ್ಪುನ ತೋಚಿ ಆ ನಾನು ಮೂಲೆಂತುನ ಸರಿಯತ್ತು. ಎನ್ನ ಕರ್ತವ್ಯ ದಾದುಂಡು, ಆ ದೇವರ ನಾನು ಪೂಜೆ ಮಲ್ಪೊಡು. ಗುಡ್ಡದ ದೇವರನು ಈ ಪೊಯ್ಯದ ರಾಶಿ ತೋಚೊಂದುಂಡು. ఆయన ಒಟ್ಟು ಮಲ್ತದು ನಾರಂಗದ ಕಾಯಿಂದಿದು ಪೂಜೆ ಮಲ್ಪೆ ಯಾನು. ಕಾಲಗಂಧರ ಕಾಲ ಕಾಲಾದಿಶಾಪನ ಪಾಲನಯನ ಶಂಕರ ನೀಲ ರೋಹಿತ ರುಂಡ ಬಾಲ ಸದಾಶಿವ ಶೂಲಿಗಿರೀಶ ವೃಂಡ. ಕಾಲಗಂಧರ ಕಾಲ ಕಾಲಾದಿಶಾಪನ ಪಾಲನಯನ ಶಂಕರ. ಓಂ ನಮ ಶಿವಾಯ, ಓಂ ನಮ ಶಿವಾಯ, ಓಂ ನಮ ಶಿವಾಯ, ನಮ ಶಿವಾಯ. ಆ ಗುಡ್ಡದ ದೇವರೇ ಹಿರಿಯರನ್ನು ರಕ್ಷಣೆ ಮಲ್ಪೊಡು. ವಸನವಿಲ್ಲದೆಯೇ ಜನರ ಎದುರಲಿ ಒಸೆದು ಕಾಣಿಸಬರದಿಂದಿನಿ ಎದೆವ ಮುಂಡುಗ ದೆಡೆಯುಳ್ಳಡಗುವೆತು ಸಮಯ. ವಸನವಿಲ್ಲದೆ ಜನರ ಎದುರಲಿ. ಏರ ಇತ್ತಿ ಬರೋದುಲ್ಲೇರು, ಎನ್ನ ಬೈಟ್ ಸುತ್ತೇಲದ ಆಲ ಇತ್ತಿ. ಈ ಪೋಪುನ ಜನಕ್ನ ಇದ್ರೆ ನಾನು ಇತ್ತಂಡ ಅక్కడ ಪೋಯಿನ ಬೇರೆ ಎಡ್ಡೆ ಅಪುಜಿ ಆಯ್ಕಾದ್ರೆ ನಾನು ಮೂಲೆ ಉತ್ತರ ಸರಿಯತ್ತು ಮುಂಡೆದ ಬಲ್ಲೆಂಡು ಅಲ್ಪ ಕುಲುದು ತೆಗೆದುಕೊಳ್ಳುವೆ. ಏರನ್ನು ಬತ್ತನೆ ಯಾರಲ್ಲ ತಂದು ಪೋಪೆ. ಇತಲ ಬೀರಕ್ಕೆ ಬೈದೇದಿ ಆದಿನಯ ಆಯ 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 ಆ ಆ ಆ. ಇತ್ತಲ ಬೀರಕ್ಕ ಬೈದ್ಯದಿ ಆದಿನ ಮತ್ತೆ ಗ್ರಹದಿಂ ಪೊರಟು ಚಿತ್ತದ ತುಗುಡವ ಬಿತ್ತರಿಸುತ್ತ ತಾನು ಹೊತ್ತನು ಕಳೆಯದಲೇ ಬೀರಕ್ಕ ಬೈದ್ಯದಿ ಆದಿನ ಆಯ ಆ ಆ. ಸ್ವಾಮಿ ದೇವರೇ ಹಿರೇ ರಕ್ಷಣೆ ಮಾಡ್ಕೊಡು. ನರಮನ್ನ ಜೀವನ ಪನ್ಪುನ ರಾತ್ರಿ ಪಗಲಿ ಇತ್ತಲಕ್ಕಾಗೆ ಕಷ್ಟ ಸುಖ ಪನ್ಪುನ ನಮ್ಮ ಅಪ್ಪೆನ ಬಂಜನ ಇಪ್ಪುಗನೆ ದೇವರಿಂಚ ಬಂದು ಬರೆದು ಪಾರ್ದಿತ್ತಿನ ತಪ್ಪೆರ ಏರದಲ ಸಾಧ್ಯ ಜಿ ಪಣ್ಯರ ಇನ್ಸೂರ ಬರ್ಕಿರಿನಿ ಬಿರುವಕ್ಕಲುಂಟು ಪುಟ್ಟನ ಈ ಬೈರಕ್ಕೆ ವೈದ್ಯದಿ ಪನ್ಪುನ ಮಾತ್ರ ಎಡ್ಡೆ ಗೌರವ ಉಂಟು. ಸಂಸಾರದ ಜೀವನಡು ಮಾರಿತ್ಲ ಕೊರತೆ ಜಿನಲ ದೇವರಿ ಕೊರ್ನ ಒವೇ ಬಿತ್ತ ಅವು ಕೊಡಿಪೂಡ ತಂದೆ ಅವು ಖಂಡಿತವಾದ ನಷ್ಟ ಆಯರ ಸಾಧ್ಯ ಇಜ್ಜಿ. ಕೈಪತ್ತಿನ ಕಣ್ಣಣ್ಣ ಅನಾರೋಗ್ಯ ಕುಲ ಕಸುಬು ಬುಡ್ದು ಇಲ್ಲನು ಸೇರೊಂದೇರು. ಆ ನಮಗೆ ಒಂಜಿ ಪೊಣ್ಣು ಮಗಳನ್ನು ಜನ್ಮ ಕೊನ್ನಂಚಿನ ಎನ್ನ ಅಪ್ಪನ ಮನಸ್ಸು ಬೇನೆ ಎಂಚಿನ ಪಂದ ಯಾನೇ ತೆರಿಯುಂಡು ಯಾನೇ ಅನುಭವಿಸಿರತ್ತಂದ ಇನ್ನು ಬೇತೆಗೆಲ್ಲ ಪಂಡು ಸಾಧ್ಯಜ್ಜಿ. ಆನುಭವಕ್ಕೆ ಚೆನ್ನಯ್ಯ ಬೈದ್ಯಂದಲ ಪೊಣ್ಣಗ ಅತ್ತ ಬೈದ್ಯದಿಂದ ಪುದರ್ದಿಯೇ ಆ ನಮಗೇನ ಕುಲಕಸಬು ತುಂಬು ಓಡಿತ್ತುಂಡು ಎಂಗ್ಲ ಸಂಸಾರನು ಮಾತ ಇನಿ ದಿರ್ತದ ಕೂಡ ಓಡಿತ್ತನೆ ಎಂಗ್ಲ ಪುಗೆಲ್ ಆಯನ ಪುಗೆಲ್ಡು ಆನ ದಾನೆ ಮನ್ಪುರು ಪೊಣ್ಣಲೆಗೆ ಒಂಜಿ ತೆರಿನ ಪತ್ತ ತೆರಿಯನ್ನ ಹೆಡ್ಡೇನ ಅತ್ತ ಈಗ ಬುದ್ಧಿ ಉಂಡ ಪಂಡದ ಎಂಕ್ ತೆರಿಯಂದೆ ಪೋಂಡು ವಾಜನಮೋನ ಮಂತ್ರ ಪಾಪದ ಫಲವಾದ ದಾನ ಗೊತ್ತುಜ್ಜಿ ಹುಟ್ಟಿನಂಚಿನ ಆನುಮಗೆ ಈ ರೀತಿ ಆ ಒಂದು ಉಳ್ಳೆ ಪಣ್ಣ ಮನಸ್ಸಿಗೆ ಕರಕರಿ ಆ ಒಂದುಂಡು ಎಂಕುಲು ಎಂಚಿನ ಪಣ್ಲಾಯನ ಮನಸ್ಸಿಗೆ ಏನ ಮುಟ್ಟುಜ್ಜಿ ನಾನಗ ಮಾತ ದೇವರ ಲಿಪಿ ಪಂದ ಯೋಚನೆ ಮಂತದ ಕುಲಕಸಬು ಎಂಕಲ್ನ ಮನಪೆನ ಆಯ್ಜಿನಲ್ಲ ಬೊಕ್ಕರಿ ಮೂರ್ತಿ ಇತ್ತನಂಚಿನ ಕಳ್ಳಿನ ಕೊನದು ಸಂತೆಗೆ ಮಾರದು ಜೀವನ ಮಂತಂದುಳ್ಳ ಇನಿ ಮುಟ್ಟಲ್ಲ ಇನಿ ಬೆದ್ರೂ ಸಂತೆ ಜೀವನ ಪೋಡಿತನ ಬಂಜಿದ ಪಡಿಕೆ ಪೋಣ ಎತ್ತ ದೂರ ಅಲ್ಲ ಪೋಡು ಪನ್ಪುನ ಯೋಚನೆ ಮಂತ್ರಲ್ಲ ಯಾನು ವಂಚನೆ ಮನ್ಪಂದೆ ಬುರ್ಚಾಂದ ಬೇಲೆ ಮನ್ಪಂದೆ ಸತ್ಯ ನಿಷ್ಠೆಡ ಬೇಲೆ ಮಂತನ ಕಣ್ಣುಗ ತೋಜನ ದೇವರೈಕೆ ಖಂಡಿತ ಅನುಗ್ರಹ ಮನ್ಪೇರ ಪಂಪ ನಂಬಿಕೆ ಎಂಕ ಉಂಡು ಅಂಚದ ಇನಿಲ ಬೆದ್ರ ಸಂತನೆ ಕಲಿಮಾತ ತಯಾರಾದ ದೀತೆ ಬೇ ಓಡೆ ಪೋಯೆ ಬಾಲ ಓಡೆ ಬೋಯೆ ಮಗ. ಬಂದನು ಆಗಳ ಚಂದದೊಳಿಂದಲಿ ಮಂದ ಮತಿಯು ಆ ಚೆನ್ನಯನೋ ಆ ಆಯ್ಯ ಮಂದನು ಆಗಳ ಚಂದದೊಳಿಂದಲಿ ಮಂದಮತಿಯು ಆ ಚೆನ್ನಯನು ಮಂದಮತಿಯು ಆ ಚೆನ್ನಯನು ಓ ಅಂದ ಮಾತೆಗೆ ವಂದಿಸಿ ವಿನಯದಿ ಅಂದ ಮಾತೆಗೆ ವಂದಿಸಿ ವಿನಯದಿ ಎಂದನು ನಗುತವನು ಬಂದನು ಆಗಲ ಚಂದದೊಳಂದಿಲಿ ಮಂದಮತಿಯು ಆ ಚೆನ್ನಯ್ಯನು ಚೆನ್ನಯ್ಯನು ಸಂತೆ ಹಿಡಿದು ಅವ್ವ. ಎಲ್ಲ ಅಪ್ಪೆ ಅಪ್ಪೆ ಓ ಮಗ ಅಪ್ಪೇಂದಿನ ಲೆಪ್ಪರ ಆಪಜ ಮಗ ಏತು ಸಲ ನಿಕ್ಕೆ ಪಂಡ್ಯಾನೆ ಹೆಚ್ಚ ಪಾತ್ರೆಯಲ್ಲಿ ಕಮ್ಮಿ ಒಲ್ಪಡುದು ಈ ಎತ್ತ ಬಂತೀನಿ ಇದೇನು ಹೆಚ್ಚಿಗೆ ಮಾತೇನ ಯಾಕಪ್ಪ ಆ ಆ ಬುಡುಪುಣು ಆತು ಬಿಡ್ತು ರೀಜ ದೇವರೇ ಈ ಆತೇರಿ ಓ ಅವಳಿತ್ತೆ ಹಾ ಓಲಿತ್ತ ಈ ಬಂದೆ ಕುಲ ಒಂದು ಕಲ್ಯಾಣ ಬೊಕೋ ಅಂದ ಇಪ್ಪು ಕಂಜನ ಉಂಡಣ ಕುಂಬಾರದು ಒಂದಿನ ಗುಮ್ಮಾರ್ಬೇಕು ಚಳಿ ಚಲಿಯ ಗುಮ್ಮಲ ಈ ಲೆಪ್ಪುಲಗ ಬರಲ್ಲ ಬಿಡ ಅವ್ವ ಅಪ್ಪಜಿ ವಾ ಮಿಯನ ಮರಲ್ಲ ಚಳಿಯಾಪುಡಲ್ಬೆ ಮೀಯನಾಗೇಲ್ವಾ ಈ ಅಕ್ಕಿನ ಜಾತಿ ಇದೆ ನಮ್ಮ ಮೀಯನ್ ಜಗುಲ್ವ ನೀರಲ್ಲಿ ಮಗ ಮೀತಾರೆ ಉಂಡು ಮೀತಾರೆ ಉಂಡ ತೋರ ಓಡ ಮೀಯನ್ ಜಗುಲು ಮಗ ವಾಸನೆ ಮಂಪಿದ್ದಾರೆ ಕುರ ಬೇಕಾರೆ ಪುರ ಅಕ್ಕಲ್ಲ ಮೂಗು ಸರಿ ಚೆಂದಿಗೆ ಕುಲ್ಜಲ್ಲ ಆನು ಮಗ ದಿನಕ್ಕೆ ರಡ್ಡು ಸಲ ಅಲ್ಲ ಮೀಯೋಡು ಮಗ ಅವ ಬೆಚ್ಚನೆ ಜಲ್ಪ ರಡ್ಡು ಸತ್ಯ ಬೆಂದ್ರ ತೂಬಾರ್ದೇನ ಒಂದು ಮೀಯೋಡು ಅವ ಗೊತ್ತು ನಿಂಗೆ ವಾಸನೆ ಮಾಡ್ಪ ಬೆಂದಿರು ತೂವಾಡ್ಯಾರೆ ತೆಪ್ಪು ಯಾನೆ ತುಂಬುದು ಕಣ ಹೊಡ್ಚ ಇನ್ನೊಂದ ಮೇಲೆ ಈ ಹತ್ತದ ಬಗ್ಗೆ ಏರು ಮಾಡ್ಬಿಡು ಮಗ ಆನ ಮಗ ಈ ಪ್ರತಿ ಒಂದೊಂದು ಮೇರಲಜ್ಜೇರಿ ಒಳ್ಳೆಯ ಗೊತ್ತಿಜ್ಜಿ ಆರೆ ಹುಷಾರಿಜ್ಜಿ ಜಪಾಡಿ ಜಪಾಡಿ ಅದಾನ ಪಣಿಗೆ ಜಪಾಡಿ ಪೊಯ್ನ ತಂಗಡಿ ಇಪ್ಪಣತ್ತ ಒಂದೊಂದು. ಆಲೆ ಅಂಚ ಬೆನ್ಪೇರ ಅಪ್ಪಣ ಪಾಪ ಎಲ್ಲಿ ಅಲ್ಲ ತಾಲು ಇಡಬಲ್ಲ ಬೆಂಡ ಪಣ್ಣು ಅಲ್ಲಾಡರಲ್ಲಿ ಕೆಲಸ ಎಂದನೆ ನಿಕ್ಕ ಮೋಕೆ ಆತ ಅಲ್ಲ ಒಬ್ಬ ಮೋಕೆ ಬನ್ನ ಜಪ್ಪುಂಡು ಚಿನ್ನಿ ಎತ್ತ ಚಿನ್ನಿ ಯಾವ ಚಿನ್ನೆ ಎತ್ತ ಇರಲ್ಲ ಬಲ ಪುರ್ತಿ ಆತ ಬೇ ಮುಲ್ಪಾದ ನಟ ನಮ್ಮ ಏಪರ ದಿನಕ್ಕೂ ಸಂತೆ ಹೋಗುದು ನಮ್ಮ ಕಲಿ ಅವು ಈ ಬಣ್ಣ ಅಂಚೆನೆ ಅವು ಇನ್ನದಾದ್ರ ಅಗ್ಲೆಗಳ ಗೊತ್ತಾಗ್ಬಿಡು ಈ ಅಡ್ಡೆ ಎಂದು ಮಾತೆಲ್ಲ ಕಣ್ಣು ಹಂಚಿ ಬೋಡತ್ತ ಇಡವಲ್ಲ ಏಪಲ ಕಾಣಲಾಗ್ತದೆ ನಮ್ಮ ಎಂಚಿನ ಬೇಲನ ಮಾತ ಮುಗಿತದೆ ಮಾತು ಅಟ್ಟಿನ ಮಂತದ್ದು ಇದೆ ನಮ್ಮ ಸಂತೆ ಒಬ್ಬನತ್ತ ಬರ್ತಿದ್ದಾನೆ ತೊಲೆ ಹೋಗಿದ್ದೆ ನಮ್ಮ ಬೇಲೆ ಮೂರ್ತೆ ಮೂರ್ತಿ ಆಯ್ನ ಕಲಿನ ಕೊಂಡ್ರುಪುಣ ಐನ ಮಾ ಕೊಂಡ್ರುಪುಣ ಕೊಣತದ ಕೊಂಡು ಬೇಡ ಐನು ಕೊಡುಪುಣು ಇನಿ ದೂರ ಬಯ ನಮ್ಮ ಇನಿ ವಾವಾರ ಇನಿ ವಾವಾರ ಇನಿ ವಾವಾರ ಶುಕ್ರವಾರ ಜನಿಯರಸ್ತಿ ಆಯ್ತು ತುಮ್ನಾನಿ ಶುಕ್ರವಾರ ಶುಕ್ರವಾರ ಓಲಿನಿ ಇನ್ನು ಶುಕ್ರವಾರ ಓಲು ಬೆದ್ರ ಅದು ನೆನಪುಂಡ ತನಕ್ಕೆ பொத்தாண்டு இல்ல நம்ம ஏப்பல பரப்பல காப்புஜாரா வந்து நரப்புஜாரா கிளம்புக்கா வேத்தக்கலோட போப்புஜாரா ನಿನ್ನ ಕಾಯಮಿದ ಉಜ್ಜಾರ அந்த போஜனா ಇದೆ ಬೈರಕ್ಕಿನ ಕಲಿಯೇ ಇದು ಬೋರ್ ಮನ್ಪಣ ಕಲಿಜಾರ ಅವೇನೇ ನಿನ್ನ ಕಾಯಮಿದ ಅಂದು ತಡ ಮನ್ಪಣ ನೋಡು ಕಲಿ ಬರ ದಾದಾ ಅಂಬಯದಗೆ ಕರೆವೆಯನ್ನನು ಸುಮ್ಮನಿಗಲೆ ಹೋಗುಯನಗೆ ಅಂಬಯದಗೆ ಕರೆವೆಯನ್ನನು ಸುಮ್ಮನಿಗಲೆ ಹೋಗುಯನಗೆ ಕೊಂಬೆಯಾದರೂ ಕೊಡುವುದಿಲ್ಲ ಕಲ್ಲು ಎನಲು ಕೊಂಬೆಯಾದರೂ ಕೊಡುವುದಿಲ್ಲ ಕಲ್ಲು ಎನಲು ಅಂಬಯದಗೆ ಕರವೇ ಬಂಡೇರ ಆರು ಪುಟ್ಟಿನ ನೀನು ಹೇಳ್ತಾನೆ ಆಪುಣ ಮಾರಾಯ ಬೆಚ್ಚಾಂಡ ಅಂಚೆನೆ ಹಾಗೆ ಬೆಚ್ಚಾಂಡ ಕೈಕಾರನೆಲ್ಲ ಟುಂತಿದೆಯನ್ನ నీకు బెచ్చాపుడా ಬೆಚ್ಚ ಅಂದೆ ಆವುಂಡ ದಿನೋಲ ಪೋಯಿ ಅಡಾರ ಉಂಡು ಸುಖ ಸುಖ నీకు ಮಾತಾಡ್ದ ಅಡಾರ ಉಂಡು నీకు ಅಡಾರಿ ಎಂತ ತಿನ್ನಿಕ್ಕೆ ಅಡಾರಿ ಲಕ್ ಲಕ್ ಮುಂಕು ತರ್ಪೆ ಹಾಗೆ ಮುಂಕುಂಡ ಇತರ ಇಂಜ ಮಲ್ಪಣಿ ಹಾಗೆ ಅಮ್ಮೇರು ಹುಷಾರಿದ್ದೀರಿ ಬಲಂತ ಕೋಟಿ ಇದೇ ಬಲ ಆಗಿರುತ್ತೆ ಇವ ಬೇಂಡುವೆ ಬೆಚ್ಚಾಬುಜ ಸಂತೆ ಒಲ್ಪಾಯರೆ ಉರ್ಸೊತ್ತಿಚ್ಚಿ ಲಕೊಂದು ಬಿದ್ದಾನೆ ಪೊಯ್ ಪೊಯ್ ಕಲಿ ಕಟ್ಟೆ ಕೊರಿಯರಲ್ಲಿ ಮಧ್ಯಾಹ್ನ ಆಯಿರ ಗೊತ್ತಜ್ಜಿ ಅಪ್ಪೆ ಅಪ್ಪೆ ಅದಿಲ್ಲ ಅವುಂಡು ಅಡಿಕ್ಕೆ ಬಿಡವು ಅವುಂಡು ಅಡಿಕ್ಕೆ ಬಿಡವು ಅವಕ್ಕೆ ಉಂಡು ಅವಕ್ಕೆ ಉಂಡು ಬೇಳೆ ಮಾತ್ರ ಬಂಜಿಗೆ ಗಂಜಿ ಕೊಡು ಗಂಜಿ ಕೊಡಣ್ಣ ಬೆನೋಡು ಬೆನೋಡಣ್ಣ ಉಣೋಡು ಉಣೋಡಣ್ಣ ಬೆನೋಡು ಬೆನೋಡಣ್ಣ ಉಣೋಡು ಯಾರು ಮನ್ಪೋಡು ಸುರುಟಿಯನ್ನು ಉಣ್ಣೋಡಣ್ಣ ಬೆನೋಡತ್ತಿ ಈಜು ಸಮಯ ಕಳ್ತ ಕಡ್ಡೆ ತುಂಬ ಒಂದು ಬರೋದಿಲ್ಲ ಅಂದು ಪರ್ಪಿನ ಕುಲ್ ಪರ್ಲಾಗ ಎಂಕ ಆಶಾಬ್ಜ ನಮ್ಮ ಪರ್ಪುನ ಬೇ ಪರ್ರಲ್ಲಿ ತತ್ತದಲ್ಲ ಬಿರುವೇರು ಬರ್ರವಲ್ಲಿ ಪರ್ರಬಲ್ಲಿ ಅಲ್ಲಿ ಮೂರುವ ಮರುವ ಪರ್ಪುನ ಕುಲತ್ತವ ಪರ್ಪಿನ ಕುಲತ್ತಿ. ಅವ ಅಂಡ ಆ ಮರ್ಯಾದೆ ಅವ್ವೆ ಅಯ್ ತತ್ತದ ಪೊನ್ನ ನಾನು ಮೂರು ನಾಯೇ ಪರಿಯರ ದಾನಪುಡು ದಾನಪುಡು ಗಿರಾಕಿ ಕಮ್ಮಿ ಆಪುಂಡು ನಿನ್ನ ಪಾತಿರತ್ತೆ ಎನ್ನ ಮಂಡಿಗೆ ಪಾಡೋಡು ದೀಪಾಲಿ ಪಾಡೋಡು ಸುಲ್ಟ್ ಪಂಡವು ಎಜ್ಜಿ ಊರಿನ ಪರಿಯರ ಬಲ್ಲಿ ದಯ ಎಂದು ಊರಿಂದ ಬೊಕ್ಕ ದಯ ಮೀಯರ ಕೊಡಪಿನಿ ಅವ್ರು ಅಷ್ಟೇ ಜಮೆ ಊರಿಂದ ಆನಿಕಾನಿದ ಕಲಿ ಪರ್ಪುಡಕ್ಲು ಬಾರಿ ಕಡಿಮೆ ಬೆ ಒಂತೆಲ್ಲ ದುಮ್ಮುನದ ಕಲಿನ ಒಟ್ಟು ಮಂತನ ಮಾತು ಬೆರಕೆ ಮಂತನ ಮಾತ್ರ ಇಟ್ಟು ಇಪ್ಪುಡು ಕೆಲವು ಚೀಪೆಗಳ ಬಾರಿ ಜೋಕ್ಲಾಗ ಪುಂಜನಕ್ಲ ಎಂಕ್ ಬೆಚ್ಚ ಬೊಕ್ಕ ಈತ ಸಮಯದಿಂಚ ಕಲ್ತ ಕಟ್ಟೆ ತುಂಬ ಒಂದು ಪೋಂದುಲ್ಲೆ ಗಿರಾಕಿಲಿ ಕೊರ್ಪ ನಮಗ ಚೂರ್ ಪಾರು ಕೊಡ್ತಾನ ಅವು ಒಂಜಿ ಬಾಕಿ ಕೊಡ್ತಾನೆ ಕೊರ್ಪುಜಿ ಅವ್ ನನ್ನ ಕೊರ್ಪುಜಿ ನಿಕ್ಯಾನ ಅಪ್ಪ ನಾನು ತುಂಬುಜಿ ಹಾಗೆ ತುಂಬು ಬಡವರಾಗಿಹ ನಾವು ನಮ್ಮಯ್ಯ ಕೊಡಲ ಬೊರೆಯಲು ಮಾರುವುದು ಇದ ಕುಡಿಯಬಾರದು ಹೊರಡು ಕೊಡುವೆನು ನಿನಗೆ ಕೊಂಡಾಯ ಕುಡಿಯಬಾರದು ಹೊರಡು ಕೊಡುವೆನು ನಿನಗೆ ಬೋಂಡಾಯ ಬಡವರಾಗೀಗ ನಾವು ನಮ್ಮಯ್ಯ ಕೊಡಲ ಬೊರೆಯಲು ಮಾರುವುದು ಇದಾಗ ಆ ಆ, ಬಡವರಾದ ನಮ್ಮ ಪುಟ್ಟೆಲ್ಲ ಮರ್ಯಾದೆಯನ್ನು ಮುಟ್ಟ ಬದುಕಿರಕಲ್ಲ ಮಗ ಹುಡುಗೆ ಸಂಪತ್ತು ಸಂಪತ್ತು ಸೌಭಾಗ್ಯ ಪರ್ಪಡ ಶಾಶ್ವತದ ಬದುಕತ್ತು ಏರಾರೆ ಮರ್ಯಾದಿರು ಬದುಕುವೆನಾ ಅವೇ ಕಡೆ ಮುಟ್ಟ ಸಂಪತ್ತು. ಕಾಸು ನಂಗೆ ಬೋಡ ಬಲೆ ಯೋಚನೆ ಮಾಡ್ಪಲ ಮಗ ಮರ್ಯಾದ್ರೆ ನಿಮ್ಮಟ್ಟ ಕುಲ ಕಸುಬು ಮುಂತೊಂದು ಬದುಕೊಂದುಳ್ಳ ನಮ್ಮ ಬುಕ್ಕರಿನ ಮಂಡೆ ಹಾಕಿದ ಬುರ್ಚೊಂದ ಬೇಲೆ ಮತ್ತು ನಮ್ಮ ಜೀವನ ಮನ್ಪುನಕ್ಲು ನಮ್ಮ ನಾವು ನಮ್ಮವು ನಂಗೆ ಅತ್ತ ಬುಕ್ಕರಿನ ಇಂಜಿನ ಗೊತ್ತಿಜ್ಜಿ ಈ ಪುರ್ತರು ಈ ಕಲಿ ಪರ್ಪಣ ಬಂದತ್ತ ಕಲಿ ಪರ್ಪುಣ ತಪ್ಪತ್ತು ಆ ನಾವು ಮಿತಿ ಮೀರಿನ ಇತ್ತೇನೆ ಈ ಜೋಕ್ಲಾಟಿಗೆ ಮತ್ತೆ ಬುದ್ಧಿ ಕಲ್ತನ ಎಲ್ಲ ಜನಕ್ಕೂ ತಾನೇ ಅನ್ಪಿರುತ್ತನ ಅಲ್ಲ ಬೈರಕ್ಕಿನ ಮಗೆ ಚೆನ್ನೈಗೆ ಮೂಗು ಪುಟ್ಟ ಪಡೆದು ಓಲ ಬೂರ್ದೆಗೆ ಒಂಜಿ ಸುಳ್ಳು ಬೋಡ ಮೂಕು ಮುಟ್ಟ ಪರಿಹಾರ ಪುಜ್ಜಿ ಅಂಚ ಅಂಚ ಮೂಕುರ್ತಿತ್ತು ಬಾಯಿ ಹೊಟ್ಟೆ ಅರಿವಿಜ ಅವನಿ ಪಾತೆರ ಅವನಿ ಪಾತೆರ ನನ್ನ ಕೆರ್ಪೆ ಮನೆ ಕೆರ್ಪೆರೆ ಅಲ್ಲ ಇಜ್ಜಿ ಅಂಚರಿ ಮಣ್ಣು ತಿಂದು ಪೋಣ ಮಣ್ಣು ತಿಂದು ಪುಣ ಮಣ್ಣು ತಿನ್ಪುಣ ಮಣ್ಣು ತಿನ್ನಿರ ಪುಣ ಗರ್ತದ ಬಾಡು ಆತಿ ಅವು ಪಾತೆರ ಪನ್ಪುಣ ಮಗ ಇತನಿ ಕಲಿ ಅತ್ತ ನನ್ನ ಈ ಕಲಿ ಪರ್ರ ಪೋರ ಬಲ್ಲಿ ಆಯ್ತು ಅಭ್ಯಾಸ ಮನ್ಪುರ ಬಲ್ಲಿ ಐತ ಬದಲು ನಿಕ್ಕಿನ ಸಂತೆ ಪೋಯಿನಲ್ಪ ಬೊಂಡ ಕೊರ್ಪೆ ಉಂಡೆ ಕೊರ್ಪೆ ಚಕ್ಕುಲಿ ಕೊರ್ಪೆ ಅವಳ ನಾಯ್ಕಿಯನ್ನ ಚಕ್ಕುಲಿ ಎಡ್ಡೆ ಪುಂಡು ಕೈತಲುಳ್ಳೇರು ಕೈಪೇರು ಅನ್ನ ಇಟಲ್ಲ ಗೊತ್ತುಂಟು ಅಂದ ಚಕ್ಕುಲಿ ಸಂತೆ ಬರ್ಪುಡು ನಿಕ್ಕಿ ಕಟ್ಟು ಕಟ್ಟು ಕೊರ್ಪೆ ಅವು ಅಪ್ಪ ಓಡು ಅವು ಬಣ್ಣ ಟಿಫಿನ ಆಯ್ತು ಮತ್ತೆ ಎಣ್ಣೆದ ಪಸೆ ಪುಂಡೆ ఒక చక్కులు టిచ్చా ಅವನು ಪಸೆ ಪೂಜೆ ಅವು ಎಡ್ಡೆ ಚಕ್ಕುಲಿ ನಾಯ್ಕೆನ್ನ ಅನ್ನ ಅನ್ನ ಅವು ಪಡೆದೆತ್ತು ಬರ್ಪೆ ಕಲಿ ಪರ್ರೆ ಅಭ್ಯಾಸ ಮನ್ಪರ ಬಲ್ಲಿ ಕೇನದ ವಾ ಕಾರಣಗಳ ಪೊರ್ತಾಂಡು ಅಲ್ಲ ಪಕಂಡ ತತ್ತುದಿಲ್ಲ ಪರಿಯರೆ ಬಲ್ಲಿ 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 ಮಗ ಬಲ್ಲಿ ನಮ್ಮ ಕುರ್ನಿ ನಕುಲು ಮಾತ್ರ ಬರು ಬರೋಡು ಪರ್ದು ಸೈಯೋಡು ఒకಳು ಅವಂದು ನಂಗೆ ಬೇರೆ ಎಲ್ಲ ಪುಜಾರ ಪೂಜೆ ಬೈರಕ್ಕೇನು ಕಲಿ ಬಾರ್ದು ನಮ್ಮ ನಮ್ಮ ಮೂಲತ್ತ ಕಲಿಮಾರನ ಬರೋಡು ಪರ್ದು ಸೈಯೋ ತಡಮನ್ಪರ ಅಲ್ಲಿ ಬೇಗ ಹೂವು ಒಂದು ಕಟ್ಟೆ ಮಿತ್ತಿಟ್ಟೆ ಪೋಡು ಎಂಚ ತೆರಿಯ ಮನ್ಪೆ ಯಾ ಮನ್ಪಿಜನ ಹೆಂಗ್ ಗೊತ್ತಿಚ್ಚ ಮಗ ನೆಲಕ್ಕನೆ ಒಂದು ಕಟ್ಟೆ ಉಂಟು ಬರ್ಪೆ ಬಂತೆ ವಾಯ್ದ ಮಾತ್ರೆಗೆ ತೊಂದು ವಾಯ್ದ ಮಾತ್ರೆಗೆ ತೊಂದು ಸಮಾಪುಜ ಏನ್ ಪನ್ಪಿನಿ ಸುತ್ತು ಬೋಡತ್ತ ಮಗ ಏರಂದ ರಾತ್ರೆ ಪಗಿಲು ಪಗಿಲು ರಾತ್ರೆ ಕೆಲವು ದಕ್ಲಿನ ಮಾದಾರ್ಲ ಪುಜಕ್ಲಿ ಬುಡ್ದು ಪೋರ್ಲ ಪುಜ್ಜಿ ಕೆಲವು ದಕ್ಲಿ ಬರ್ಪೆ ಪನ್ಪಿರ ಅಲ್ಪ ಒಳ್ಳೆ ಮುಲ್ಪ ಒಳ್ಳೆ ಅನ್ಪಿರ ಎಣ್ಣ ಮಂಡೆ ಬೋಲ ದಾನೆ ಉಂಡು ದಾನೆ ಕುಲ್ ಹೊರ್ತು ಪೂಜೆರ ಉಪ್ಪಿರ ಅಣ್ಣ ಇಂಚ ಇಪ್ಪಿರ ಪನ್ಪುಡು ಮುಖ್ಯ ಮನೇರ ಪುಜಿ ಪೋಡಿಗೆ ಅಪ್ಪನ ಮಗ ಮಲ ಬಲ ಬಲ ಪಾತೆರ್ಲು ಉಂಟಾಣ ಇದು ಈಯೇ ಪಾತೆ ಅವ ಅನ್ನೈಲಕ್ಕೆ ಪಾತ್ರ ಅದಕ್ಕೆ ಕೋಪ ಬಲಡೆ ಬಲಡೆ ನಿನ್ನ ಮಂಡೆ ಈಯೇ ತುಂಬೋಳು ದಾ ತೆರೆಯದಿತ್ತೆ ಬೊಂಡವರೇ ಅಲ್ಲ ಅಲ್ಲ ಆರೆಗೆ ಅವಸರ ಒಂದು ಬಲ ಯಾರು ಬೊಂಡ ಕಂಡ್ರೆ ಬಲ ಬಲ ನಮ್ಮ ಗಿರಾಕಿಯ ಆ ಬಲೈ ಅರ್ಧ ಅರ್ಧ ತಿಂಜಾದಿ ಎರಡು ಮೂರು ನಲ್ಲಜ್ಜ ತುಂಬಿದ ಕೊಲ ತುಳುಕುದಿಲ್ಲ ಕೇಂದ್ರ ಅರ್ಕತೆ ನಿಧಾನ ನಾನು ಇಂಚು ತಿರ್ಕೆರೆ ಇಂಚೆ ಸೀದಾ ಮುಂಜೆ ಬರ ಹೋಯ್ ಅಳುತ ನಗುತ್ತಲೋರ್ವನು ಬಳಲಿ ತೊಳಲು ತಿರುಬುದ ಲಲನೆ ಕೇಳ್ದೆ ಕೇಳ್ದಳಾಗ ಒಲವಿನಿಂದಲಾದನ ಅಳುತ ನಗುತ್ತಲೋರ್ವನು ಬಳಲಿ ತೊಳಲು ತಿರುಬುದ ಆ ಅಮ್ಮ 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 ಇಂಚಿ ಬರೋಚಮ್ಮ ಬಣ್ಣ ಬಣ್ಣ ಅಂಚಂಚಿ ಚಕ್ಕು ಚಕ್ಕುಲ್ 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 ಮುಂಡಲ್ಲ ಬಲ್ಲೆ ಮಗ ಉಂಡು ಏನು ಅಂಚೆ ತೋದುಲ್ಲ ಮೋನೆ ಬಂಡೆ ಬಲ್ಲೆಗೆ ಏಳು ಬಾರ್ ಪೂಜಿ ಏನು ಸ್ವರ ಬರೋಚ್ಚ ಬರೋಚಮ್ಮ ಅಲ್ಲಂಬೆ ಅಂಚೆ ಪೂಚಿಂಬೆ ತಾಯ ಮಗ. ಅಮ್ಮ, ಎನ್ನ ಮೇಟು ಕುಂಟು ಕುಂಟು ದಾಲಜ್ಜಮ್ಮ. ಎನ್ನ ಮೇಟು ಕುಂಟು ದಾಲಜ್ಜ ಅಂದ್. ಉಂಟವ ಈ ಮನ್ಪಲ್ಲಿ ಉಂಟು ಏರ ಪಾತೇರು. ಅಂದ್. ಅಂಗಿ ಉಂಟು ಇಜ್ಜಿಗೆ. ಮಾನ ಮೇಟ್ ಒಂಜಿ ತುಂಡು ಅರುವಲ ಇಜ್ಜಿಗೆ. ಎಂಚನ್ನು ತೂದು. ಬರೋಚ್ಚನ್ನ ಬರೋಚ್ಚಿ. ನಾಚಿಗೆ ಅಪ್ಪಜಮ್ಮೆ ಬಲ ಜಾಯಿ. ಎಂಕ ಯಾಳಿಗೆ ಗಿತ್ಕೊಡತ್ತೆ? ಏಯ್, ಏಯ್, ಏಯ್. ಪೂರ ಗಿತ್ಪೆ. ಈ ಸಾಧ್ಯ ಬಡ್ ದಾಯ ಮಗ ಇಂಚೇನ. ಎಂಜಿನಗೆ? ಉಂಟು ಉಂಟು ಉಂಟು. ಎಂಜಿನ? ಇಂಚ ಮೇಟ್ ಕುಂಟು ಇಜ್ಜಿಗೆ. ಆನ ಬೊಡ್ಡ? ಮುಂಡೆದ ಬಲ ಏ ಸ್ವರಕ್ಕೆ ನಾನು ಮಗೆ ಮಗ ಮೋನ ತೋಜೊಂದುಂಡಾಯನ. ಹಾ, ಅಂಚ ಬಂದು ಪುದಲ್ ಇರಟ್ಟುಳ್ಳೆ ಮೋನ ಮಾತ್ರ ತೋಜೊಂದುಂಡು. ಅಲ್ಲೇದಲ್ಲ ಈ ಹುಲ್ಲಕ್ಕಲ್ಲ. ಎಲ್ಲಿ ಮೋನೆ ಬಾಲೆ ತೋಜುಂಡ. ಪುಡ್ಕೆನೆ ಪುಡ್ಕೆನೆ ಉಳ್ಳೆ. ದಾ, ಒಂದು ಸಂಗತಿ ಅನ್ಕೋ ಮಗ. ಈ ಕಪ್ಪು ತಕಲ್ಲ ಮೋನೆ ತೋಜುದ. ನಾ, ವಾ. ನಿನ್ನ ಪುಗೆಲ್ ಬಣ್ಣ ಕುಂಟುನತ್ತ. ಇದು ತೆರಿಯ. ಐನು ಕೊಡು. ತೆರಿಯ. ಇನ್ನೇನು ಕೊಡು. ಹ್ಞೂ, ನೋಡು ಅಮ್ಮೇರ್ನ ಅಮ್ಮೇರ್ ಮೀದು ಬಣ್ಣ ಗುಂದೆ ಸುತ್ತುಲು ಎಂಕ ನೆನೆ ಪುಂಡು ಹುಷಾರಿ ಜಿಲ್ಲಾರ್ ಬೋಡುಂದಿ ಅದೊಂದೇ. ಅರ್ಲಕ್ಕರೇ ನಂಜಲೆ ಬಿ ನಂಜಲೆ ನಂಜಲೆ ಬಡ ಮಹಾ ನಂಜಲೆ. ಎಲ್ಲವೇ. ಆರೆನ ಬುದ್ಧಿ ಜೈ ಈಗ ಸಂತಾನ ನಿಂಚೆ ನಂದು. ಎಣ್ಣೆ ಎಣ್ಣೆ ಏರ್ನ ಬಗ್ಗೆ ಅದು. ದೇವರೇ, ಯಾನ ಏಪಲ್ ಬೇಗಾರ ಚೆರಜ್ ಕುಂಟ್ಕೊಂಡರ್ಪೆ ಆ ಗಿಡ ಅಲ್ಪನೇ ಬಾಕಿ ಆಂಡು ಒಟ್ಟಾರೆ. ನಾನು ನಿನ್ನ ನಿನ್ನ ಬಗ್ಗೆ ಅವು ಊಟ ಕೊಡು. ಬರಿ ನಂಜನಕ್ಕೆ. ಒಂದು ಕರೆ. ನಮಗ ಕುಂಟು ದಕ್ಕಿದೆ. ಆವಮ್ಮ. ತುತ್ತು ಒಂದು ಬಲ ಮಗ. ಆವ್. ಏನು ಹುಡುಗಿ? ಕುಂಟು ಮಾರ್ರೆ, ದಿಕ್ಕಿದ್ದಾಯ ಮಂಡೆ ಬಚ್ಚ. ಮುಂಡೆ ಒಂದು ಬರಿ. ಕೇಳುದ, ಕುಂಟು ತುತ್ತು ಬರಡ ಇದು. ಈ ಮಂಡೆ ಬಳಿಗೆ ಬರದೆ ಇರುವೆಯಾಗೆ ಶೆಟ್ಟಿ ಕಂದ ಸೇನವನ? ಬಳಿಗೆ ಬರದೆ ಇರುವೆಯಾಗೆ ಶೆಟ್ಟಿ ಕಂದ ಸೇನವನ? ಬಂಡಗುವರ ಬಾರಗನ ಅರಸು ಕಂದ ಕುಮಾರನೇ, ನೀ ಅರುಗು ಎನಲು. ಬಳಿಗೆ ಬರದೆ ಇರುವೆಯಾಗೆ ಶೆಟ್ಟಿ ಕಂದ ಸೇನವನ? ಬಂಟ ಕುವರ ಬಾರಗನ ನೀ ಅರುಹು. ಬಾಲೆ. ನಿನ್ನ ತುಣಗ ಎಂಕೆ ಒಂಜಿ ರೀತಿದ ನಂಬೆರ ಸಾಧ್ಯ ಪೋಂಡು ಕತ್ತಲೈತನಲ್ಪ ತಿಂಗಲ್ದ ಬುಳ್ಪೊಂಜಿ ಉದಿತಲಕ್ಕೆ ಇಂಕ ಆಂಡು ತೂಪಿನೇ ಮೇಟಿ ಕುಂಟಿಜ್ಜಾನ ಸತ್ಯ. ಅಂದಮ್ಮ. ಒಂಜಿ ತುಂಡು ಅರುವಿನ ಕೊಡತು ಹುರಿ ಪುಳ್ಳಿ ತುತ್ತೊಂದು ಬತ್ತ ಮಗ. ಬಾಲೆ. ಅಪ್ಪರೆ. ಬಂಟ ಬಾ ಮಗೆ ಬಾರಗೆ ಆದಿಪ್ಪ. ಈರು. ಶೆಟ್ಟಿ ಮಗೆ ಸೇನವೇ ಆದಿಪ್ಪ. ಈರು. ಅತ್ತ ಅರಸು ಮಗೆ ಕುಮಾರೇ ಆದಿಪ್ಪ. ಈರು. ದಾಯೆ ಅಪ್ಪರೆ. ನಿನ್ನ ಮೋನದ ವಜಾ. ಭಾವ ಭಾವ ತುನಗ ಆ ರೀತಿ ವಜಾ. ಅಂಚ ಪಣ್ಣದು ನೇರವಾದ ನಿನ್ನ ರೂಪನು ತುನಗ ಐಕೆ ವಿರುದ್ಧವಾದ ಉಂಡು ಬಾಲೆ. ಅಪ್ಪರೆ. ಪೆದ್ದಿನ ಅಪ್ಪೇರು ಜನ್ಮ ಕೊರ್ನ ಅಮ್ಮೇರು ಮುಂಡೆಲ್ಲ ಬೆಲ್ಲಡು ಒಂಜಿ ಒರ್ಕಲು ಕುಂಟಿಂಚನ ಇಪ್ಪುಂಡ ಕಾಣದಾನೆ ಏನಪ್ಪ ಈ ಪಣ್ಮನ? ಎಲ್ಯ ಪ್ರಾಯೋಡೆ ಅಪ್ಪೆ ಅಮ್ಮೆರ್னை ಕಳೆಯೊಂದು? ಎಲ್ಯ ಪ್ರಾಯೋಡೆ ಅಪ್ಪೆ ಅಮ್ಮೆರೆನೆ ಕಳೆಯೊಂದು ಇಲ್ಲಿಲ್ಲೆ ನಟ್ಟೊಂದು ಬದುಕೊಂದುಲ್ಲೇ ಯಾರು? ಇಲ್ಲಿಲ್ಲೆ ನಟ್ಟೊಂದು ಬದುಕೊಂದುಲ್ಲೇಯ ಉಳ್ಳಾಕ್ಲೆ ಯಾನುರಿ ಗತಿದಾಂತಿನ ತನಿಯೇ? ಉಳ್ಳಾಕ್ಲೆ ಯಾನುರಿ ಗತಿದಾಂತಿನ ತನಿಯೇ? ಸುಳ್ಳತ್ತು ದುಂಬು ಸಾದಿ ತೋಜಂದು ಯಾನೊರಿ ಗತಿದಾಂತಿನ ತನಿಯೇ? ಸುಳ್ಳತ್ತು ದುಂಬುದ ಸಾದಿ ತೋಜಂದು ಎಲ್ಯ ಪ್ರಾಯೋಡೆ ಅಪ್ಪೆ ಅಮ್ಮೆರೆನಿ ಕಳೆಯೊಂದು? ಇಲ್ಲಿಲ್ಲಿ ನಟ್ಟೊಂದು ಬದುಕೊಂದುಲ್ಲೇ? ಉಲ್ಲಾಕ್ಲೇ ಆಯ ಪುಟ್ಟ ಪರಪು ಕೇನುಗಮ್ಮ ಕಡಿಕೆ ತಾನೇ ಇಂಚ ಮನಸ್ಸು ಮಗ ಏಟಡಲ ಬದಲಿ ಕಪ್ಪುದ ಕಡ ಪಾತೆರೇನೆ ಆಂದ್ ಆಯ್ ಬೇಜಾರಪ್ಪ ಗುಲ್ಲಪ್ಪ ಅಪ್ಪೆರೆ ದಾದ ಮಗ ಎನ್ನ ಪರಿಚಯಕ್ಕೆ ಏನೊಂದಿಲ್ಲ ಅನ್ನಮ್ಮ ಎನ್ನ ಪುದರು ತನಿಯೆಂದು ತನಿಯೇ ಅಪ್ಪೆರೆ ಯಾನು ಪನ್ನೆಟ್ಟು ಮೂಜಿಲ ಏರ್ಲತ್ತು ಏರ್ಲತ್ತು ಯಾನು ವಾಮುಡ್ದೆ ಮಗ ಎಕರ್ತಾರೆ ಊರು ಅನ್ಪುನ ಇಜ್ಜಿ ಮಿತ್ತ ಕೊಪ್ಪಲ ತಿತ್ತ ಕೊಪ್ಪಲ ಆನಿದಿನ ಪೊತುದು ಪೂರ ಪೋತುನು ಮಿತ್ತಕೊಪ್ಪ ತಿರ್ತಕೊಪ್ಪ ಪನ್ಪುನ ನಿಕಲ ಊರು ಊರು ಕಾರ್ಲದ ಮೇಟ್ ಅಂದು ಅವು ಪೂರ ಮುಚ್ಚಿದು ಪೂರ್ಣ ಮಗ ಕರ್ಲ ಬರಜಿಲ್ಲ ಆ ಪೊರ್ತುಗು ಎನ್ನ ಅಪ್ಪೆ ಮೇಲೆ ತೀರ್ದು ಪೋಯರು ಅಕ್ಕಲ್ನ ಕಳೆ ಉಂಡ ಜಗುಂಡೆಗಳು ಗತಿ ಇಜ್ಜಿನ ಯಾನು ಯಾನು ಸುಳ್ಳು ಪನ್ಪುನ ಯಾನತ್ತು ಬಂಜಿ ಬಡಗೋಸ್ಕರ ಇಲ್ಲ ಇಲ್ಲಾಗ ಪೋಯೆ ನಟ್ಟೊಂದು ಪೋಯೆ ಯಾನು ಎಡ್ಡೆ ಬೇಲೆ ಮಾತ್ರ ಅಕ್ಳು ಒಂಚೂರು ಅಕ್ಲು ಅಕ್ಲು ಬಾಲೆ ಮೋಕೆದ ಮೋಕೆನ್ ತೂದು ಎಂಕ್ ಈತ ನುಪ್ಪುನಂತ ಕೊರಿಯರು ఆయన ಬಂಜಿ ಜಿಂಜಾಜ ನಿಂಚಿ ಬನ್ನಾಗ ನಿಕ್ಕು ಬರ್ಪುನಾನು ಸಾಧಿ ತೂಯ ನಿಕ್ಕನ ಬೇಲೆ ಪೋಪುನಂತ ಎಂಕ್ ಗೊತ್ತಿತ್ತಿಜಿ ಪೋಪುನ ಬೇಲೆ ಎಡ್ಡೆ ಬೇಲೆ ನೆನೆಂದಿತ್ತೆ ನಿಕ್ರೆ ನಿಕ್ರೆ ದುಮ್ಮು ಯಾನುಂತನ ಸರಿ ಅತ್ತಂದೆ ಆ ಮುಂಡೆದ ಬಲ್ಲೆಡು ದೆಂಗದು ಗುಲ್ಲೆ ಯಾನು ದೆಂಗದು ಗುಲ್ಲೆ ಅಂದು ತೆಗು ನಿನ್ನ ಪುದರು ಎಂದು ಬಾಲ ಅಪ್ಪೆರೆ ನಿನ್ನಯ ಕಣ್ಣೀರ ಕತೆ ಕೇಳಿ ಮನಸ್ಸಿಗೆ ನಿನ್ನಯ ಕಣ್ಣೀರ ಕತೆ ಕೇಳಿ ಮನಸ್ಸಿಗೆ ಮುನ್ನಗೇದ ಆಯಿತು ಮನಸ್ಸಿಗೆ ಮುನ್ನಗೇದ ಆಯಿತು ಎನ್ನಯ ಜತೆಯೊಳ್ ಬರುವೆಯ ಪೊರೆಯುವೆ ಎನ್ನಯ ಜತೆಯೊಳು ಬರುವೆಯ ಪೊರೆಯುವೆ ಎನ್ನ ಸುತನ ತೆರದಿ ಮಗನೇ ನಿನ್ನಯ ಕಣ್ಣೀರ ಕತೆ ಕೇಳಿ ಮನಸ್ಸಿಗೆ ಮುನ್ನಗೇದ ಆಯಿತೋ ಆಯ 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 ಆ ಕರ್ಲು ಪನ್ಪುಣ ಒಯ್ತದ ಪೊಣಗ ವಾ ರೀತಿ ಅಪ್ಪೆ ತಡಗು ಬೇನೆ ಆಪುಣ ಬೇನೆ ಹೆಂಗನ ಮನಸ್ಸಿಗೆ ಒಂದುಂಡು ಕಾರಣ ಈತೆ ಮಗ ಯಾಳ ರಡ್ಡು ಜೋಕ್ಲೇನು ಇಂದೇ ಮರ್ಗಿಲಡು ಜೆಪ್ಪುಡಾದು ಈ ಭೂಮಿ ಪರ್ದನ ತಿಗರದ ನೆತ್ತಿನ ಪೇರ್ದನುಪ್ಪು ಕೊದ್ದು ಸಾಂಕದ ಮಲ್ಲೆಮ್ಮಂತನ ಪುಂಜೋಯಾನು ಆ ಪುಣ್ಣತನದ ಸಾರ್ಥಕದ ಬದುಕಿನ ಪಡೆ ಹೊಡಿತನ ಹಾಲಿಗೆ ಬುಕ್ಕುಂಜಿ ಬಾಳಿದ ಬೇನೆ ಗೊತ್ತಾ ಹೊಡಿತನು ಆನ ಆ ಬೇನೆ ಹೆಂಗಿತ್ತ ಅವನು ಮಗ ಗತಿದಾಂತಿನ ಬದುಕಿದ ದುರಂತದ ಸುಡಿಗಾಲಿಗೆ ತಿಕ್ಕಿದ ಮಿತ್ತಗೊಪ್ಪ ತಿತ್ತಗೊಪ್ಪ ಮೃಕುದು ಪೋನು ಮಹಾಮಾರಿದ ಕಳೆವುಂಡ ನಿನ್ನ ಕಲ ಬಂದು ಮಿತ್ರ ಬಳಗ ಅಪ್ಪೆ ಅಮ್ಮನ ಮಾತ ಕಳೆವುಂದನ ಜನ ಈ ವರಿ ವರಿದ ನೆತ್ತ ಕಾರಣ ದಾನಂದಕ್ಕೆಂದ ಪ್ರಶ್ನೆಗೆ ಉತ್ತರ ನಡು ಇಜ್ಜಿ ಮಗ ಊರು ಊರು ಬತ್ತ ಮೀತ ಮಾನವಚ್ಚರ ಒಂಜಿ ತುಂಡು ಕುಂಟದ ಅಂತ ನಿನ್ನ ಜೀವನೋಡು ದೇವರು ಬರುತ್ತಿರಂದಾನಗನಕ್ಕೆ ಏನ ತಪ್ಪು ಒಂದು ಪನ್ಪುಡು ಪನ್ನಗೆ ಗುಂಡು ಮಂತ್ರ ದೇವರ ನೆರುಡ ಪೆತ್ತಿನ ಅಪ್ಪೆಗೆ ಪಾತಿರಡ ಜನ್ಮಕರ್ಣ ಅಮ್ಮನಿಗೆ ಪಾತಿರ ಏರ್ಲ ನಮ್ಮ ಕಣ್ಣೆದುರು ಇದ್ದರು ಅಪ್ಪನ ಮುಂಡದ ಬಲ್ಲಡು ಇತ್ರ ಈ ಸಾದಿಯ ಪೋರ ಎನ್ನ ಕಣ್ಣೆದುರು ತಿಕ್ಕೆ ಪಣ್ಣಾಂಡ ನಿನ್ನ ಈ ಸ್ಥಿತಿಗತಿರ ತೂದಿ ಅನುಪಿರ ಪೋಪುಳಕ್ಕೆ ಇಜ್ಜಿ ಮಗ ಪಾಲ ದಾದನ ಒಂಜಿದ ಮನಸ್ಸಿಯನ್ನು ಒಯ್ತನುಂಡು ಒಂಜಿ ಪಾತೆರ ಪನ್ಪೆ ತಪ್ಪೇನಡ ಪಂಜಿದ ಬಡವ ಬೋಡಗ ಬರುವ ಅತ್ತನ ಈ ದಾದನ ಆಶ್ರಯಕ್ಕೆ ఉంటావు ఎక్కడ సురుమల్దా తమ్ము కట్టింది వండలచ్చి చక్కులచ్చి ఉండలచ్చి ఓవులచ్చి ಬಾಲಡ ಪಾತೆರನುಲ್ಲ వాళ్ళట్టు కూర్చేట పోలే వరకులు వల ఎనడ మోకెడు తత్తు ಒಂಜಿ ದಿನ ಎಂತ ಪಾತಿರ್ತಾರೆ ಅಮ್ಮೇರಲ್ಲಿ ಕೈ ಕರ್ದೆ ಕೌಳು ಮೀಪೌಳು ಯಾಳು ಮಗ ಅಂಚತ್ತು ಮಗ ನಮ್ಮ ನರಮಾನಿ ಅಂತ ಒಂದು ನಮಗೆ ಮನುಷ್ಯತ್ವ ಇಜ್ಜ ಪಣಿಗೆ ಒಂದು ಆಲಗೆ ಏರ್ಲ ಇಜ್ಜಿಗೆ ಮಗ ಏರ್ಲಜಿನ ಬೊಕ್ಕಲಂಟಿ ಹಣ್ಣು ಒಡೆಲ್ಲ ಮಾಡಿ ನಮ್ಮ ಲೆತ್ತದು ಪೋಯಿ ಮಗ ನಮ್ಮ ಆ ದೇವ ನಮ್ಮ ಇತ್ತಿನ ಪಟ್ಟದ ಉಂಕತ್ತ ಎಂಕೆ ಕೊರ್ಪುಜ ಸರಿ ಕಟ್ಟಿ ಈ ಕೊರದ ಇತ್ತ ಮಲ್ಲೆ ಆಗ್ತದೆ ಕೋಣ ಕೋಡೆ ಕೊಡ್ತಿಜ ಏರ್ ಬಂದ? ತಿಂತಲ ಕಮ್ಮಿ ಕಾರಣ ಏರು ಈ ಆ ಬರಂದಿನ ಈ ಎನ್ನ ಜಾಗೆ ಬಲ ಲೆಕ್ಕ ಎನ್ನ ಜಾಗೆ ಬಲ ಐಕ್ಯ ಬರ ನೀ ತೋರ್ಸ ಮುಟ್ಟ ತಾತದ ಅವೇ ಅವೇ ಅಪ್ಪ ಗೊತ್ತಾಗ್ಬಿಟ್ಟು ಇದು ಬೇರೆ ಇಂಚಿನ ಮತ್ತೆ ಗೊತ್ತಾವನಿಕ್ ನುಪ್ಪು ಆ. ತಿಂದು ಮುಡ್ಚವು ಅದು ಒಂಜಿ ದಿನ ಮನ್ಪುದುಕ ಒಂಜಿ ದಿನ ಬೆಂದದ ಕೊಡತದ ಅಟ್ಟಿಲ ಮಂತದ ಬಲಸದ ಒಂಜಿ ದಿನ ಮನ್ಪು ಹೈದರಾಬಾದ್ ಏರುಳ್ಳ ಆ. ಪೆತ್ರಬಾರ್ ಯಾನ ನಾ ಅಂಡೇಲ್ ಸುತ್ತ ಬರ್ತದೆ ಅಂಡೇಲ್ ಸುತ್ತ ಬರ್ತದೆ ಇಂಚಿಗೆ ತುದು ಪೋಂಡ ಮುಗಲ್ ಪುಡಿ ಗೊಬ್ಬರ ಯಾರು ಏರಲ್ಲ ఒకళ్ళు ఏం అనిపించి అప్పుడు- అకులే కడపింది అకులే తినిపింది ಅತ್ತ తినండి తినండి అప్పుడు- సీతాపుడు ఉంది ಅಕ್ಕ ಬತ್ತಿ ಆಯ್ ಬತ್ತಿರಂಡ ಗೊಬ್ಬರ ಜನ ಆಪ್ತ ಮಗ ನಿನ್ನಗೆ ಮೆಗ್ಗೆಲ್ಲ ಕಾಪುಜ అక్కలే మొక్కలు నాడేరెచ్చి ಇದು ಇತ್ತ ಮುಟ್ಟ ಏರಿಗೆ ನಿನ್ನ ಮೆಕ್ತಿಗೆ ಮಾತ್ರ ಅಣ್ಣೆ ఉంది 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 ಮೆಕ್ಕಿ ಮೆಕ್ಕಿ ಹೊಡಿಯಾಯ అత్త ಲೂಟ್ ಮಾಡ್ಬಚ್ಚೆ ಆಯ್ ಬೇನಪ್ಲೆ ಪಾತ್ರ రొట్టి తెచ్చి పోకట్లు తెచ్చి ఓళ్ళు తెచ్చి ಬಾಲ ಈ ಪುರ್ತಿ ನಡಕ್ಕೆ ಏನದಲ್ಲ ಎನ್ನ ಇಲ್ಲಗ ಬತ್ತಣ್ಣ ನಿಕ್ಕೆ ಬಂಜಾರ ಒಣಸು ಮೇನಿಕೆಗೆ ತುತ್ತು ಪದப்பு ಕೊರ್ದು ನಿನ್ನ ಎನ್ನ ಬಾಲಲೆ ಕಡೆ ರಕ್ಷಣೆ ಮಾಡ್ಪೆ ಬರ್ಪಣ ಮಗಯ್ಯೆ ಅಪ್ಪರೆ ಓ ಈರ ಪಾತ್ರೆಗೆ ಎಂಕ್ ಸಂತೋಷ ಆവുದುಂಡು ಆ. ಇಲ್ಲಗಲೆ ಇಲ್ಲಗಲೆ ತಂದುಲ್ಲಾರು ಅಂದು. ಇಲ್ಲಗ ಬರ್ಪೆಯಾನು ಆ ನುಪ್ಪು ಕೊರ್ಪರು ಅನೊಂದುಲ್ಲಾರು ಅಮ್ಮಮ್ಮ. ಅಮ್ಮ ಓ ಈರು ನುಪ್ಪು ಕೊರ್ಪರ ಸರಿ ಆ ಎಂಕೊಂಜಿ ಇರು ಬೇಲೆ ಕೊರಂಡ ಯಾನ್ ಈರ್ನೊಟ್ಟಿಗೆ ಬರ್ಪೆ ಅಪ್ಪಗಂಡ ಧರ್ಮ ತಿನ್ಪುಜಿ ಬೆಲೋಡು ಉನ್ನೋಡು ಏನಂಬೆ ಬೆಲೆ ಕೇಳಣಂಬೆ ಈ ಈ ಈ ಬೇಲೆ ಮನ್ಪು ಇಂಚಿನ ಮಣ್ಣಿ ಬೇಲೆ ಎಂಕ್ ಬೇಲೆ ಬಂಜಿ ಕೊರಡು ಮನ್ಪುಡು ಮಂಜಿಗೊರಡು ಆಯ್ ಬನ್ನಿಂಚಿನ ಬೇಲೆ ಸುರುಟ್ಟು ಅವೇ ಮನಿಕ್ಕೆ ಆಗಲ್ಲ ವ್ಯತ್ಯಾಸ ಒಣಸು ಇತ್ತನೆ. ಸುರುಟ್ಟ ಸುರ ಆಡ ಕಲ್ಪನಿಕ್ ಮಸ್ತ್ ಉಂಡು ವೆಂಕುತ್ತ ಕೊಟ್ಟಾಂಡು ಆ. ನರಮಾನ್ಯಗ ಒಣಸು ಸುರುಟ್ಟತ್ತು ಬೇಲೆ ಮುಖ್ಯ ಬೇಲೆ ಮುಖ್ಯ. ಬೇಲೆ ಇಜ್ಜಂದಾಯೆ ಮನಸ್ಸು. ತಿರ್ಗುನೆ ಕಲ್ವಿ ತಿರ್ಗಿ ತಿನ್ಪುಣೆ ಆ, ನೆನಪದಿಲ್ಲ ತಿರ್ಗಿಲೆ. ಹಾ, ನೆನಪು. ತಿರ್ಗುಲ್ ತಿಮ್ಮೆ ಉಂಟು? ಮಗ ಅಪ್ಪರೆ ನಿನ್ನ ಪಾತ್ರಕ್ಕೆ ನಿನ್ನ ಸಂಸ್ಕಾರ ತೂನಗ ಬಹುಶಃ ನಿನ್ನ ಪೆದ್ದಿನ ಅಪ್ಪೆಮ್ಮೆ ಜೀವಂತ ಓದಿತ್ತೆ ನಕಲು ಓಲಿತ್ತೂರ ಇಂಚೆತ್ತೂರ ತೆರಿಯ ನಿನ್ನದಾದ್ರ ಅಕಲೆ ದೀವನ ಭಾಗ್ಯ ನಿಕ್ಕಿಜ್ಜ ತಕ್ಲೆಗೆ ನಿನ್ನ ಭಾಗ್ಯ ವರ್ತನ ಭಾಗ್ಯ ಇಜ್ಜ ಗೊತ್ತುಜ್ಜಿ ನಾ ಸಂತೋಷಕ್ಕೆ ಬೇಲೆ ಕೊರ್ಪೆ ಎಂಕ್ಲು ಏಪಲ ಸಂತೆ ಪೊಪ್ಪು ಕಡ್ಡಿನ ಕಳಿನ ತುಂಬುದು ಆಯ್ಪೋಪು ನನ್ನ ಈ ಒಂತೆ ತುಂಬುದು ಪೋಲ ಅವನಿಗೆ ಬೇಲೆಗಲಾಂಡ್ ನಿನ್ನ ಬಂಜೆ ತಿಂಜ ಇದಕ್ಕೆ ಋಣ ಸಂದ ಇರಲ ಅಂಡ್ ತಪ್ಪೇನೇರ ಬಲ್ಲಿ ತೆರಿಗಾಟ ಒಂದು ಒಂದು ಕಲ್ತ ಕಟ್ಟೆ ಉಂಡತ್ತ ಪರೋಡೊಂದಿಜ್ಜಿಯ ಪರೋ ಮಂಡ್ಯ ದಿವೊಂದು ಪೋನಗನೆ ಮಂಡ್ಯಗೆ ಏರ ಶುರು ಇದೆ ಕೇಳೇನ ಅದೇ ಕೇಳೇನಾ ಎಲ್ಲೇ ಪಿರಾಯದಾಗಲೇ ಪಂಡದ ಕೊರು ಬಿಡೈ ಇಲ್ಲ ನಂಗೆ ಗೊತ್ತಿಜ್ಜಿ ಇಲ್ಲ ಮತ್ತೆ ಮುಕ್ಕಾಲಿ ಪುನವ ಅದಕ್ಕೆ ಮುಕ್ಕಾಲಿ ಅಲಜು ಅಲಜುಡು ಪೋಯ್ ಮಗ ಅವನಿಗೆ ಮಾತ್ರ ಪೋಯ್ ಮಗ ಅಪ್ಪರೆ ಓ. ನಿಕ್ಲು ಪೋಪಿನ ಸಾದಿ ಎಂಕ್ ಗೊತ್ತುಜ್ಜಿ ನಿಕ್ಲು ತುಂಬು ಬೋಲೆ ನಿಕ್ಲ ಪಿರಾಡಿ ಯಾನ್ ಬರ್ಪೆ ಆ ಮಗ ಸಾದಿ ಗೊತ್ತಿದ್ಯಾ ಆ.